ನಮಸ್ತೆ ವೀಕ್ಷಕರೇ, ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ವಿ ಬಜಾರ್ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಪ್ರತಿ ಭಾನುವಾರ ಬರ್ತೀವಿ ಪುಟಾಣಿಗಳ ಜೊತೆ. ಅಂಡ್ ಇವರಂತೂ ರೆಡಿ ಇದ್ದಾರೆ ಮಾತಾಡ್ಲಿಕ್ಕೆ. ಸೊ ಇವರು ಏನ್ ಮಾತಾಡ್ತಾರೆ ಅಂತ ನಂಗಂತೂ ಗೊತ್ತಿಲ್ಲ. ಇವ್ರು ಭಯಂಕರ ಮಾತಾಡ್ತಾರೆ. ಅಂಡ್ ಇವರು ಗೊತ್ತಿಲ್ಲ ಏನ್ ಮಾತಾಡ್ಲಿಕ್ಕೆ ಇದ್ದಾರೆ ಅಂತ. ಸೊ ನೋಡೋಣ ಏನೆಲ್ಲ ಮಾತಾಡ್ತಾರೆ ಅಂತ. ನಾನಂತೂ ರೆಡಿ ಇದ್ದೇನೆ, ನೀವು ಕೂಡ ರೆಡಿ ಇರ್ಬೋದು. ಹಾಯ್, ಇರಬಹುದ್ರಿ? ಆಯುಷ್, ಮತ್ತೆ ಏನ್ ಮಾಡ್ತಿದ್ದೀರಾ? ಏನಿಲ್ಲ. ಏನ್ ಕಲಿತಿದ್ದೀರಾ ನೀವು? 4th ಸ್ಟ್ಯಾಂಡರ್ಡ್, 5th ಸ್ಟ್ಯಾಂಡರ್ಡ್, 3rd ಸ್ಟ್ಯಾಂಡರ್ಡ್. ಓಕೆ, ಎಲ್ಲಿ ಯಾವ ಸ್ಕೂಲ್ ಎಲ್ಲಿ ಹೇಳಿ? ಯಾವ್ದು ಯಾವ್ದು ಎಂತ ಹೇಳಿದ ಅದು? ನಂಗೆ ಅರ್ಥ ಆಗ್ಲಿಲ್ಲ. ನಿಮ್ಗೆ ಅರ್ಥ ಆಯ್ತಾ ಎಂತ ಹೇಳಿ? ಮತ್ತೊಮ್ಮೆ ಹೇಳಿ. ಸೌಂದರ್ಯ ಸೆಂಟ್ರಲ್ ಸ್ಕೂಲಾ? ಬಾಂಬೆ? ಮತ್ತೆ ಬ್ಯಾಂಗ್ಳೂರಾ? ನೀವು ಇವತ್ತು ರಜೆಗೆ ಬಂದದಾ? ಎಷ್ಟು ದಿನ ಇದ್ದೀರಿ ಇಲ್ಲಿ ಊರಲ್ಲಿ? 15, 21, 31, 35, 29 ತನಕ ಇದ್ದೀರಾ? ಮತ್ತೆ ಬ್ಯಾಂಗ್ಳೂರಿಗ ಯಾವಾಗ ಸ್ಕೂಲ್ ಸ್ಟಾರ್ಟ್? ಮೇ 26. ಓಕೆ. ಸೊ ನೀವು ಸ್ವಲ್ಪ ಜೋರ್ ಅಂತ, ಹೌದಾ? ಹೌದು ಗೊತ್ತುಂಡು ನಂಗೆ. ನಿಮ್ಮ ಹೆಸರು? ಗಗನವ? ಎಂತ ಶೀತವ ನಿಮ್ಗೆ? ಅಲ್ಲವ? ಏನು ಇದು ನೀವು ಐಸ್ ಕ್ರೀಮ್ ತಿಂದದ? ಮತ್ತೆ ಹೇಗೆ ಶೀತ? ಜ್ಯೂಸ್ ಕುಡ್ದದ? ಓಕೆ. ಶೀತ ಜಾಸ್ತಿ ಉಂಟಾ? ಇಲ್ಲ. ಏನ್ ಮಾಡ್ತಿದ್ದೀರಾ ನೀವು? ಏನ್ ಕಲಿತಿದ್ದೀರಾ? ಎಂಜಿನಿಯರಿಂಗ್ ಕಲ್ತೊಂದುಲ್ಲಾರೆ? ಬಾಲ್ವಾಡಿ? ಓ ಸ್ಟ್ಯಾಂಡರ್ಡ್ ಇರಿ? ಫಸ್ಟ್ ಸ್ಟ್ಯಾಂಡರ್ಡಾ? ಓ ದೇವರೇ. ಬಾಲ್ವಾಡಿ ಫಸ್ಟ್ ಸ್ಟ್ಯಾಂಡರ್ಡಾ? ಓಕೆ. ಓ ಸ್ಕೂಲ್ ಮಲ್ಪೆನಾ? ಸ್ಕೂಲ್ ತಪ್ಪುದಾರೆ? ಚೂರ್ ಗಟ್ಟಿ ಬನ್ಲೆ. ಶ್ರೀ ನಾರಾಯಣ ಗುರು ಅಂದೆ. ಓಕೆ. ಮೇರ ಪುತ್ರ ದಾದೆ ಸಾವನ್ ಇರ ಪುತ್ರ ಶ್ರಾವಣ್. ಮತ್ತೇನು ವಿಶೇಷ ಏನಿಲ್ವಾ? ಸ್ವಲ್ಪ ಗಟ್ಟಿ ಮಾತಾಡಿ. ವಿಶೇಷ ಏನಲಜಿ. ಓಕೆ. ಏನಲಜಿ ದಾದಲಜಿ. ಓಕೆ. ಆವಡೆ ಮೇರೆ ಇರೆ ಗುರ್ತುಂಡ? ಮೇರೆ ಏರಿ ಗಗನ ಆರೇರಿ ಈರೇರಿ ಸಾವನ. ಓಕೆ. ಬಗ್ಗ ಈರ್ ಮಚ್ಚಲ್ಲ ಈರು ಅಂಬಲ್ವಾಡಿ ಅಂದೆ. ಓಕೆ. ಅಂದೆ ಆರೇರಿ ಅದೇ ಅಂಚ. ಓಕೆ. ಓ ಸ್ಕೂಲ್ ಇರೆ? ಗ್ಲೋಯಿಂಗ್ ಸ್ಟಾರ್. ಈರಂಚೂರು ಗಟ್ಟಿ ಬರ್ತಿರ್ಲಿ. ಗಟ್ಟಿ ಬರ್ಲೆ. ಗ್ಲೋಯಿಂಗ್ ಸ್ಟಾರ್ ಇಂಡಿಕೇಟರ್ ಸ್ಕೂಲಾ? ಇಂಡಿಕೇಟರ್ ಇರಿಯಪ್ಪ. ಇಂಡಿಕೇಟರ್ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್. ಚೂರು ಆರು ವನಸ್ಮಲ್ತಿ ಜಾಸ್ತಿ ಅಂಚ. ಓಕೆ. ಸೊ ಇರು ಯಪ್ಪ ಬ್ಯಾಂಗ್ಳೂರ್ ಬರೋರಿಗೆ 29ಗ? ಓಕೆ. ಸೊ 29th ಇದ್ದಾನೆ. ಬೇಗ ಹೋಗ್ಬಿನಿರಿ. ನಾನು ಊರು ಕುಲ್ಲಲ್ಲ ಒಂಚೂರು ದಿನ. ಮಮ್ಮಿ ಬನ್ನಿಜ್ ಮಾರ ಮಮ್ಮಿಡ ಪಾತ್ರ ಬೋಡಿ ಇರು ಮೂಲಿ ಕುಲ್ಲೆ. ಹೌದಾ? ಓಕೆ. ಪಾತ್ರ ತುಪ್ಪಾನ್ ಇರು. ನಾನು ಮೂಲೆ ಶಾಲೆ ಬೋಪರ ಬ್ಯಾಂಗ್ಳೂರ್ದಾಗ ಆತ್ ಮಸ್ತ್ ಇಷ್ಟ ಮಲ್ಪರ್ದಾಗ ಅಲ್ತ ಪುಗೆ ಪುರನಾ ಎಡ್ಡಬ್ರೆ ನಾನು ಮಸ್ತ್ ಕ್ಲೋಸ್ ಫ್ರೆಂಡ್ ಇರಿ ನಾ. ಶ್ರೇಯಾ ಬಗ. ಓ ಆಯುಷ್ ಎನ್ ಮಂಡೆ ಅಂದೆ. ಓಕೆ. ಇರ ಕ್ಲೋಸ್ ಫ್ರೆಂಡ್ ಆರಾ ಅಂದ ಬಕ ಬೇತೆ ಗರ್ಲ್ ಫ್ರೆಂಡ್ಸ್ ಇರ್ಲಿದ್ದೀರಾ? ಇರ್ ಪಕ್ಕಡ ಬನಡ್ಜಿ ಶ್ರೇಯಾಗೆ ಎದುಡು ಕುಲ್ಲು ಹಿಡ್ದುಲೆ ಇರ್ನ ಸೈಡ್ ಇರು ಕುಲ್ಲುನು ಅವೇ ಏನ ಪುದರ್ பொண்ணு ಹೆಂಗ್ ಗೊತ್ತು ನಾವು ಸೈಡ್ ಡಪ್ಪನು ಅತ್ತ. ಓಕೆ. ಇರ್ನ ಎದುರು ಇರ್ಕುಲು ಕ್ಲೋಸ್ ಫ್ರೆಂಡ್ ಇರ್ನ ಕನ್ನಿಕಾ. ಕನ್ನಿಕೇರೋ ಕನ್ನಿಕಾ ಮಸ್ತ್ ಕ್ಲೋಸ್ ಇರ್ನ. ಇರ್ ಸ್ಕೇಲ್ ಪೂರ ಕೇಂದ್ರ ಆರ್ ಕೊರ್ಪೇರ ರಬ್ಬರ್ ಕೇಂದ್ರ ಕೊರ್ಪೇರ ಇರ್ ಪಿರ ಕೊರ್ಪರ ಪಕ್ಕಡ ನಡ್ಸಿ ಮರಣಿ ಸ್ಕೇಲ್ ಪೂರ ಪತ್ತ ಇದ್ದಾರೆ ಇಜ್ಜ. ಓಕೆ. ಇರ್ನ ಕ್ಲೋಸ್ ಫ್ರೆಂಡ್ ಇರಿ? ಯಾರು? ಸುದೀಪ್. ಓ ಕನ್ನಡ ಫಿಲ್ಮ್
ಶಾಲೆದನಾ ಓಕೆ ಶಾಲೆದ ಸುದೀಪ್ ಇರ್ನ ಕ್ಲೋಸ್ ಫ್ರೆಂಡಾ ಬಕ್ಕ ಬೇತೆ ಇರ್ರು ಕ್ಲೋಸ್ ಫ್ರೆಂಡ್ ಏರೆ ಬಾಯ್ಸ್ ಅವೇ ಬಾಯ್ಸ್ ಗೊತ್ತು ನಿಂಗೆ ಕ್ಲೋಸ್ ಫ್ರೆಂಡ್ ಸುದೀಪ್ ಬಕೇರ್ ಶಂಕರ್ ಪ್ರಕಾಶ್ ಸಚ್ಚಿ ಬಕ್ಕ ಇರ್ಲಿಜ್ಜ ಮಹೇಶ್ ಮಹೇಶಾ ಮಹೇಶ್ ಇಂಜಿನಿಯರ್ ಮಹೇಶ್ ಇಂಜಿನಿಯರ್ ಇದದು ಕುಣಸಲ್ ಬಲ್ಲೆ ಏರಿಯು ಏರು ಒಂದು ಅಂದು ಶ್ರಾವಣ ಗೊತ್ತು ಮಹೇಶ್ ಬರಂದಿಲ್ಲ ಮೇರೆ ಚೂರ್ ನೆನಪೋతుందా ನೀವು ಚೂರ್ ನೆನಪೋಪಿ ನೀರಿಗೆ ಓಕೆ ಓಕೆ ಮಸ್ತ್ ದಿನ ರಜೆ ಇತ್ತು ಅಂಚದ ಹೆಂಗ್ ನೆನಪುಂಡು ಅದೇ ಓಕೆ ಇನ್ನಿದ ಅದೇ ಕಾಣಿದ ತಿಂಡಿ ಹೆಂಗೆ ಹೆಚ್ಚಿನ ಅಂಶ ಬನ್ಸ್ ತಿಂದಾರ ಅಪ್ಪರ್ ರೊಟ್ಟಿ ಏನು ಅಪ್ಪದಡ್ಡಿ ಅದೇ ಏತ್ ತಿಂತಾರ ಅಪ್ಪದಡ್ಡೆ ಬಕ್ಕದಲ್ಲಿ ಅದೇ ಮೇರ ಅಪ್ಪದಡ್ಡೆ ಅಪ್ಪರ್ ರೊಟ್ಟಿ ಒಂದ್ ಗೊತ್ತಿದೆ ಆಯ್ತ ಬಗ್ಗೆ ಹೆಂಚು ಡಿಸ್ಕಸ್ ಮಾಡ್ಬ ಏತ್ ತಿಂದಾರ ಇವ್ರೆ ಏನೇ ಅಪ್ಪ ದೋಸೆ ಏನೋ ಏನೋ ಮಾಡ್ಬಿಡಿ ಅಪ್ಪದಡ್ಡೆ ಅದೇ ಅಪ್ಪದಡ್ಡೆ ಏತ್ ತಿಂದಾರೆ ಏತ್ ಮಲ್ಲೆತ್ತನ ಅಪ್ಪದಡ್ಡೆ ಏತವ್ ಚೂರು ಈದ್ ಮಲ್ಲೆದ್ನ ಒಂದು ಪುಂಡಿ ಈ ರೀತಿ ಬಂದಾಗ ಅಪ್ಪದಡ್ಡೆ ಇಂಜಿನಿಯರ್ ಪುಂಡ್ಯವು ಅಪ್ಪದಡ್ಡೆನಾ ಯಾಕೆ ದಾದೈತೆ ಮುರ್ಕವರೆಗೆ ದಾಲೇಜಿ పొట్టు ఇరగల్ప నీరు పూర కొరి రైక్ ముర్కా తిన్నా ఓ దేవా చాకు ముర్కా తిన్ని చే దానే పురుసొత్తిజ్ಜಿ ಎಲ್ಲಡೆ ಏರೋ ಮಲ್ತೀನಿ ಅಮ್ಮ ಓಲೇರಿ ಅಮ್ಮ ಪುರ್ಸೊತ್ತಿಜ್ಜಿಗೆ ಅದೇ ಈ ರೈನ್ ತಿಂಡರ್ ಬಕ್ಕ ಬಾಕಿ ತಗೊಳ್ಳಿ ಏತ್ ತಿಂಡರಿ ಕಪ್ಪರ್ ರೊಟ್ಟಿ ಓ ಏರುಲೇರಿ ಇಲ್ಲಡೆ ಏರುಲೇರಿ ಬಂದೆ ಆರು ಓ ಅವಿರ್ನ ಮೆಗ್ದಿ ಅದೇ ಆರ ಪುದರ್ ಇಂಜಿನೆ ಸಣ್ಣ ಅದೇ ಆರು ತಿಂಡರ್ ಕಪ್ಪರ್ ಓ ಅಪ್ಪರ್ ರೊಟ್ಟಿ ಆರ್ಲ ಫೈಯಾ ಫೈ ತಿಂತಿಜೆ ನೀರು ಮಾತ್ರ ತಿನ್ನಿ ಓಕೆ ಎಸ್ ಮೆರಗೆ ಇಂಜಿನ ತೂಕ ಇರಗೋಗಿ ತಿಂಡಿ ದೋಸೆನಾ ಏತ್ ದೋಸೆ ತಿಂಡಾರೆ ಟು ಏತ್ ಮಾಲೈತನ್ ದೋಸೆ ಇತ್ ಮಾಲೈತನೆ ಇತ್ ಮಾಲೈತನ್ ಬಗ್ಗೆ ಇಂಚಿನ ಸೈಜ್ ಮಲ್ಲೆ ಓ ದೋಸೆ ನೀರ್ ದೋಸೆನಾ ಅಂದೆ ನೀರ್ ದೋಸೆನಾ ಚಟ್ನಿ ಇತ್ತನೆ ಇರಿಗೆ ಇಷ್ಟ ನೀರ್ ದೋಸೆ ಇದು ಚಾಕ್ಲೇಟ್ ಜಾಸ್ತಿ ತಿನ್ಪರ ನತೆ ಬಾಯ್ ಕೂಲಿ ಐತಿ ಪೀಸ್ ಪೀಸ್ ಮಲ್ತೀನಿ ಏರ್ ಚಾಕ್ಲೇಟ್ ತಿನ್ ಬಿಜಾರತೆ ಗೊತ್ತಾ ಚೂರು ತಿನ್ಪಿನಿ ಅಂತ ಮತ್ತೆ ಓಕೆ ಮರಣಿ ಸ್ಕೂಲ್ ಡೇಗ್ ಡ್ಯಾನ್ಸ್ ಮಲ್ದರ್ಗೆ ಅಂದ್ರೆ ಓ ಸಾಂಗ್ ಗೆ ಡ್ಯಾನ್ಸ್ ಮಾಡ್ತೀನಿ ಬನ್ನಿ ಗಟ್ಟಿ ಬನ್ನಿ ಅನ್ನು ವೆಲ್ಕಮ್ ಇರ್ ವೆಲ್ಕಮ್ ವೆಲ್ಕಮ್ ಅಂಚ ವೆಲ್ಕಮ್ ಏರ್ಲ ಅಂಚ ಮಲ್ಪೇರ ವೆಲ್ಕಮ್ ಓ ಸಾಂಗ್ ಬದ್ದೆಜ್ಜ ಕಾಲ್ ವೆಲ್ಕಮ್ ಬಂದ್ಬಿನ ಅಂದೆ ಓ ಎಂಚ ಸ್ಟಾರ್ಟಿಂಗ್ ಎಂಚ ಮಲ್ತಾರ ಸ್ಟಾರ್ಟಿಂಗ್ ಸ್ಟೇಜ್ ಉಂಟು ಒಂದು ವೆಲ್ಕಮ್ ಐಟ್ ಎದುರುದ ರೋಟಿ ಇರುಂತದಿನ ಈರ್ ವೆಲ್ಕಮ್ ಮಲ್ಪಲಂಗೆ ಇರ್ ಥರ್ಡ್ ದಾಗಲೇ ಗೋ ಸ್ಟೆಪ್ ಮಾಡ್ತಾ ಇರ್ತೀನಿ ವೆಲ್ಕಮ್ ಪೂರಾ ಅದೇ ಓಕೆ ಸೊ ನೀ ಇರ್ನ ಆರುಲ್ಲ ಇರುತ್ತೆ ನಮ್ಮ ಟೀಚರ್ ಇರ್ನ ಮಸ್ತ್ ಪಾಪ ಟೀಚರ್ ತುಲೆ ಶಾಲೆಡೆ ಏರು ಮಸ್ತ್ ಪಾಪ ಟೀಚರ್ ಇರ್ನ ಸುಸ್ಮಿತಾ ಟೀಚರಾ ಮಸ್ತ್ ಪಾಪನಾ ಇರ್ ಹೋಮ್ವರ್ಕ್ ಮಲ್ತನಲ್ಲ ದಲ ಮನ್ಪಿಚೇರಿ ಓಕೆ ಇರಗೇರೋ ಟೀಚರ್ ವಿದ್ಯಾ ಟೀಚರಾ ಅದೇ ವಿದ್ಯಾ ಟೀಚರ್ ದಾನೆ ಬಾರೆ ಮಸ್ತ್ ಪಾಪನಾರೆ ಇರ್ ಹೋಮ್ವರ್ಕ್ ಮನ್ಪಿಚಾರ ಅಂದತೆ ಇಲ್ಲ ಮರಣಿ ಬಂದಿರತ್ತೆ ಅಮ್ಮ ಪನ ಅಂತಾರೆ ಹೋಮ್ವರ್ಕ್ ಮನ್ಪಿಚಾರಿ ರಂದ ದಯ ಮನ್ಪಿಚಾರಿ ಮೊನ್ನೆ ಎಕ್ಸಾಮ್ ಪಾಸ ನೀವು ಮೊನ್ನೆ ರಿಸಲ್ಟ್ ಎಲ್ಲ ಬಂತು ಕನ್ನಡ ವೊಕ್ಯಾಬ್ಯುಲರಿ ಬಿ ಕನ್ನಡ ವೊಕ್ಯಾಬ್ಯುಲರಿ ಉಂಡತೆ ಇಂಜ ವೊಕ್ಯಾಬ್ಯುಲರಿ ಮೀನಿಂಗ್ ಓಕೆ ಕನ್ನಡ ಮೀನಿಂಗ್ ವೊಕ್ಯಾಬ್ಯುಲರಿ ಅದೇ ಅವೇನ್ ದಾದ ಅಲ್ಪನು
ಅವು ಬಿ ಪ್ಲಸ್ ಬೈದು ಅಂದ ಐಟ್ ಬಿ ಪ್ಲಸ್ ಓಕೆ ಸಿ ಪ್ಲಸ್ ಒಯ್ಟ್ ಬರ್ತೀನಿ ಬಿ ಪ್ಲಸ್ ವೈಟ್ಲ ಬೈಜಿ ಮತ್ತೆ ಪೂರ ಎ ಪ್ಲಸ್ ಬಕ್ಕ ಪೂರ ಎ ಪ್ಲಸ್ ಓಕೆ ಬಕ್ಕ ಒಂಜೆಟ್ ಮಾತ್ರ ಬಿ ಪ್ಲಸ್ ಒಯ್ಚೋಟ್ ವಕಾಬಲ್ಲ ರೆಡ್ಡಿ ಬಿ ಪ್ಲಸ್ ಇರ್ನ ಎ ಪ್ಲಸ್ ಬಿ ಪ್ಲಸ್ ಎ ಪ್ಲಸ್ ಮರಣಿ ಓ ಸಬ್ಜೆಕ್ಟ್ ಮಸ್ತ್ ಟಫ್ ಆಪಿ ನೀರಿಗೆ ಓ ಸಬ್ಜೆಕ್ಟ್ ಉಂಟು ಪನ್ಲೆ ಕನ್ನಡ ಉಂಟೆ ಕನ್ನಡ ಉಂಟಾ ಇಂಗ್ಲಿಷ್ ಉಂಟಾ ಓಕೆ ಮತ್ತೆ ಯಾವ್ದುಂಟು ನಂಬರ್ಸ್ ಓಕೆ ಮ್ಯಾಥ್ಸ್ ಅಲ್ಲ ಓಕೆ ಬಕ್ಕ ನೆಕ್ಸ್ಟ್ ಇ ವಿ ಎಸ್ ಉಂಡೆ ಒಬ್ರದಾಲೇಜಿ ಫಸ್ಟ್ ಸ್ಟ್ಯಾಂಡರ್ಡ್ ಅತ್ತೀರಿ ಮರಣ ಪಾಸ್ ಆಯ್ಯಾರ ನನ್ನ ಪೂಡ ಸೆಕೆಂಡ್ ಹ್ಯಾಂಡ್ ಅಬೇ ಸೆಕೆಂಡ್ ಹ್ಯಾಂಡ್ ಬುಕ್ ಪೂರ ಬಂದು ಪೋಯಿನ ನನ್ನ ಸೆಕೆಂಡ್ ಇಯರ್ LKG ಆಯ್ ಬಕ್ಕ ಫಸ್ಟ್ ಸ್ಟ್ಯಾಂಡರ್ಡ್ ಓಕೆ LKG ಹಿಡ್ದಾದೆತ್ತಂడి ಮರಣ ಪಾಸ್ ಮಲ್ತೇರೇನೆ ಅಂದೆ ಏ UKG LKG ಆಯ್ಬೇಕು UKG ಐತಿ UKG ಆಯ್ಬೇಕು ಫಸ್ಟ್ ಸ್ಟ್ಯಾಂಡರ್ಡ್ ಅಂದ ಯಾರು ಗೊತ್ತು ನಾರಿಗೆ ಈ ಪಕ್ಕಡೆ ಯಾನ್ ಮತ್ತೆ ಪಕ್ಕಡೆ ಬರ್ತೇನೆ ಇರು LKG ಸೆಕೆಂಡ್ ಬಿಸಿ ಸೆಕೆಂಡ್ ಗೊತ್ತಾಂಡ ಸೆಕೆಂಡ್ ಟೈರ್ ಬರಗೆ ಸೆಕೆಂಡ್ ಹ್ಯಾಂಡ್ ಇತ್ತೆ ಥರ್ಡ್ ಓಕೆ ನನ್ನ ಐತಿ 27 ಸ್ಕೂಲ್ ಚಾರ್ಜ್ ಓಕೆ ಸ್ಕೂಲ್ ಚಾರ್ಜ್ ಆಪಿನ ತೀರ್ನ ಸ್ಟಾರ್ಟ್ ಓಕೆ ಓಕೆ ಆರೇತು ತೂಕ ಇರು ದಾನೆ ಇರು ಶಾಲೆ ಕಲ್ಪವರಿಜ್ಜ ಇರು ಬಾರಿ ಕಲ್ಪುಜರಿಗೆ ಇರಿ ಅಂದ ದೇ ಕಲ್ಪುಜರಿ ಹೆಂಗ್ ಗೊತ್ತು ನೀವು ಈರಿ ಸುಲುವ ನೋಡ್ಸಿ ಹೆಂಗ್ ಗೊತ್ತು ನೀರು ದಲ ಬಲ್ ಕಲ್ಪುಜರಿ ಅಂದ್ರೆ ಇರು ಆರೇಗ ವಾಕ ಬಲ್ಲರಿ ಉಂಡಿಗೆ ಎರೆಗುಂಡ ನೋಡಿ ಏತ್ ಪರ್ಸೆಂಟ್ ಬರ್ತಾನೆ ನೀರಿ EVS ಕಷ್ಟ ಆಪುಂಡ ಐಟ್ ದಾದೆ ಪೂರ ಮಸ್ತ್ ಕಷ್ಟ ಆಪಿನ ಇರೆಗ್ ಟೀಚರ್ ಏರೈತಾ ಪಕೀರ್ ವಿದ್ಯೆ ಟೀಚರ್ ಮಸ್ತ್ ಪಾಪ ಮಂಡರ್ ಮಾರ ಅವ್ವೆ ಪಾಪ ಅದೇರಿ ಬಂಗ ಆಪಿನಿ ಅದೇ EVS ಬಾರಿ ಕಷ್ಟ ಆಪ್ನೆ ಮ್ಯಾಥ್ಸ್ ಕಷ್ಟ ಆಪ್ತಿ ಇರೆಗ್ ಮ್ಯಾಥ್ಸ್ ಇರೆಗ್ ಮಸ್ತ್ ಈಸಿಯಾ ಇಸ್ 1+1 ಇತ್ತು ಏ 1+1 2 1+1 2 ಗೆ ಅಬ್ಬಾ ಶಿ 1+1 2 ಶಿ ಏತೆ 1+1 ಏತೆ 1+1 1 2 ಮಾರೆ ಇರೇನ ಒಟ್ಟು ಬಂಡರಿ ಇರೆ 2+1 ಇರ್ಬಲ್ಲ 2+1 ಇದೆ 2+1 ಇದೆ 2+1 ಸೇರ್ನೆ ಐತ ಉಂತ್ಲೆ 2+1 ಏತೆ 2+1 what up 3 correct ನಿಕುಲ 3 ಅವನ್ಯ ಓ अच्छा 4+4 ಇದೆ 4+4 I like 1 2 3 4 5 8 ಅಲ್ಲ ಇರೆ ವರ್ಮ ಮಾರ 4+4 ಏತೆ ಲೆಕ್ಕ ಪ್ಲೇ 4+4 ಏತೆ ಮೂಲ ಏತುಂಡು ಮಾರ 9 ಬಕ 9 ಏತ ಇರ್ನ 8 ಇಂಚ ಪರ್ ಇರೆ 4+4 ಅಬೆ 4+4 ಬನ್ನಿ 4+4 ಓಲು ಒಂದು ತುಲೆ 8 ಓಲು ವರ್ಮ ಸೊ ವರ್ಂಬಾದೆ ವರ್ಂಬ 4+4 ವರ್ಂಬ 4+4 ವರ್ಂಬ ಅಂಚ ಆವಡು ಒಂದು 4+4 ವರ್ಂಬ ಸೊ ಇರೆಗ್ ಸಾಂಗು ಇಷ್ಟ ಇಂಗ್ಲಿಷ್ ಈ ಕೆಲವು ಟಿವಿ ಪೂರ ಬರ್ಪುಣತೆ ಸಾಂಗ್ಸ್ ಪೂರ ಮಾಣಿ ಟಿವಿದ ಮಿತ್ತು ಡ್ಯಾನ್ಸ್ ಮಾಡ್ತಾರೆ ಅಂದ ಸತ್ಯವ ನೋಡಿ ಮಾಣಿ ಒಂಜಿ ಟಿವಿ ಕಬ್ಬೆ ಬಾರ್ದು ಎಂಜಿನ ಮಾಡ್ದಾರಿಗೆ ಓ ಸಾಂಗ್ ಮಸ್ತ್ ಇಷ್ಟ ಇಂಗ್ಲಿಷ್ ಶೇಪ್ ಆಫ್ ಯು ಎನ್ನ ಶೇಪ್ ಆಫ್ ಯು ಬಗ
ಒಂಜಿ ಫಸ್ಟ್ ಲೈನ್ ಪಡ್ಲೆ ಸಾಂಗ್ ಇತ್ತು ಮನ್ಪಂಗುಲ್ಲುಡು ಬೇರೆ ಶೇಪ್ ಆಫ್ ಯು ತೂಡು ರೆಡಿ 1 2 3 ಸ್ಟಾರ್ಟ್ ತೊಂಡೆಗೆ ಬೆಂಡೆಗೆ ನೀರು ಪದ್ಯ ನೀರು ಪದ್ಯ ಮಲ್ಲಿ ಓ ಪದ್ಯ ಓ ಮರಣಿ ಇಂಜಿ ಪದ್ಯ ಪಂಡರತ್ತೆ ಪಿಕ್ಚರ್ದ ಟಾರ್ಚರ್ ಹಾ ಓಕೆ ಓಕೆ ರೆಡಿ 1 2 3 ಸ್ಟಾರ್ಟ್ ಗಟ್ಟಿ ಬನ್ನಿ ಗಟ್ಟಿ ಬನ್ನಿ ಬನ್ನಿ ರೆಡಿ ಓಕೆ ರೆಡಿ 1 2 3 ಸ್ಟಾರ್ಟ್ ಟರ್ಚರು ಕೊಡ್ತಾರೆ ಟೀಚರು ಸ್ಕೂಲಿಗೆ ಹೋಗಕ್ಕೆ ನಮ್ಗೆ ಬೇಜಾರು ಐಸ್ಪಾಸಿ ಓದಿದ್ರು ತಲ್ಲಿಲ್ಲ ಒಂಚೂರು ಸ್ಕೂಲಿಗೆ ನಾನೊಬ್ಬ ಸಿರೋಗುನು ಟಾರ್ಚರ್ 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 ಓಕೆ ಟಾರ್ಚರ್ ಟಾರ್ಚರ್ ಇರ್ ಬನ್ನಿ ಸೇಮ್ ಸಾಂಗ್ ಆರ್ ಬಂದಿರ ಆರ್ ಇರೇನ್ ಸೇಫ್ ಮಾಡ್ತಾರೆ ಆರೇ ನೀರ್ ಸೇಫ್ ಮಾಡ್ಬಿಟ್ಟಿದ್ರು ರೆಡಿ 1 2 3 ಸ್ಟಾರ್ಟ್ ಟಾರ್ಚರ್ ಟಾರ್ಚರ್ ರೆಡಿ 1 2 3 ಸ್ಟಾರ್ಟ್ ಗಟ್ಟಿ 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 ರೆಡಿ 1 2 3 ಸ್ಟಾರ್ಟ್ ಚಕ್ಕಿ ಇರ್ನ ಬಾಯ್ಡ್ ಮಾತ್ರ ಒಂದೇ ಬರ್ಬೇಕು ಟಾರ್ಚಿ ಟಾರ್ಚಿ ಟಾರ್ಚ್ ಏನಾದ್ರು ಉಂಟು ಅಲ್ಪ ಓಕೆ ರೆಡಿ 1 2 3 ಸ್ಟಾರ್ಟ್ ಸ್ಕೂಲಿಗೆ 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 ಬೇಜಾರು ಬಕ್ಕ ಈರ್ ತೋಟ ಬೋಡ್ಚಿ ಈರ್ ಟಾರ್ಚಿನ ಬದ್ದು ಒಂದು ತೋಟ ಹೋಗ್ಬೇಕು ಈರ್ ಬನ್ಲೆ ಬಾಬಾ ಟಾರ್ಚ್ ಈರು ಪದ್ಯ ಬಂದ್ಪಾರ ಇರೇಗ ಈರ್ ಮಸ್ತ್ ಶೋಕದ ಪದ್ಯ ಬಂದ್ ಬರತ್ತೆ ಈರು ಶಾಲೆ ಹಿಡ್ಬರ ಬಂದ್ ಬರತ್ತೆ ಇಲ್ಲ ಹಿಡ್ಬರ ಬಂದ್ ಬರತ್ತೆ ಓ ಪದ್ಯ ಹಾ ಪಲ್ಲೆ ರೆಡಿ 1 2 ಐತ ಪಾತ್ರ ಅರ್ಜುನಿಗಳು ರೆಡಿ 1 2 3 ಸ್ಟಾರ್ಟ್ Who can it be? Let's go and see. Here is a postman knocking at the door. Only and letters 1 2 3 4. 1 2 3 4 ಸೂಪರ್ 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 ಮೇರ್ನ ಅಂಜಿ ಕ್ಲಾಪ್ಸ್ ಕೊರೋಡು ಮಾತಾಗೊಲ್ಲ ಸೊ ವೀಕ್ಷಕರೇ ಕಿಲ್ಲಾಡಿ ಪುಟಾಣಿಯಲ್ಲಿ ಒಂದು ಸಣ್ಣ ಬ್ರೇಕ್ ಓಕೆ ಬ್ರೇಕ್ ನಂತರ ಮತ್ತೆ ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ವಿ ಬಜಾರ್ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಓಕೆ ಇರಿಗೆ ಇಂಗ್ಲಿಷ್ ಬರೋ ಬಾರಿ ಈಸಿ ಅನ್ನದೆ ಓಕೆ ಯು ಕ್ಯಾನ್ ಸ್ಪೀಕ್ ವಿತ್ ಮೀ ಇಂಗ್ಲಿಷ್ ಓಕೆ ಪ್ಲೀಸ್ ಪ್ಲೀಸ್ ವಾಟ್ ನೋ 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 ವಾಟ್ ಯಾ ಶಿ Nam patre. You speak in English, okay? You speak in English fast. Okay. My name is Ayush. Yeah, your name is Ayush, and then your father's name, Sampath. mom's name, Tara. and your name. Ayush. Okay, your teacher's name, Meenakshi. your school's name. Soundra Central School. Central School. Soundra Central School. Yeah? Soundra Central School. Okay. So any special today? No. No. ಹೆಂಗ್ ಆತೆ ಇರ್ತೀನಿ ಇಂಗ್ಲೀಷ್ ಪರ್ ಸೈಡ್ ಓಕೆ ಹೆಂಗ್ ಹಿಂದಿ ಕಲ್ಬಹುದು ए क्या यार ए मतलब क्या बात करना ए तू हाँ बात करना बात कर रहे नहीं कर रहे तू खाया वो नहीं नहीं ए क्या तू पानी दे दे बोलते हाँ ಇರಿ ಒಂದು ನೀರ್ಕೇನು ನೆಂಚಿಲ್ಲ ಬಲ್ಲ ಹಿಂದಿ ಹೆಂಗಿತ್ತೆ ಹಿಂದಿ ಮಾತಾಕಲು ಪಾತೆರಡು ಓಕೆ ಜಸ್ಟ್ ಇತ್ತೆ ನೀರ್ಕೇನು ನಾನು ಇರಿ ಇಂಚಕೆಂಟಾರ ನೀರು ಹಿಂದಿ ಮಾರ पानी चाहिए
ಕ್ಯಾನಿರ ಪಕ್ಕ ಬರ್ಬಾರ್ದು. ಓಕೆ ಈರುತ್ತೆ ಹಿಂಗೆ ಹಿಂದಿ ಕಲ್ಪ ಅವಡಕ್ಕೆ ಅದು ತಪ್ಪಡೆ ಹಿಂಗೆ ಈರು ನೀರ್ಕೇನುಂಡ ಈರು ನೀರ್ಕೇನುಂಡ ಹಿಂದಿ ಡೆಂಚಕೇನು ಬರ್ ಈರು ಪಂಡ್ರಲ್ಲಿ ಪಾನಿ Pandik. Pani. ಪಾನಿ ದೇಕ್ ಪಾನಿ ದೇಕ್ Pani duk. ಪಾನಿ ದೋಗು ಈರು ನಾಯಿನ್ ಲೆಪ್ಪು ನಾ ಗತಿ Pani dek. ಪಾನಿ ದೇ ಅದೇ ಓಕೆ ಪಾನಿ ದೇ ಈರು ಎಂಚಕೇನು ಈರು ತಂಜಿ ಅರ್ಧ ಆಗಿ ಜಾಸ್ತಿ Aranchini after it. ಅದೇ ಹಿಂದಿ ಡೆಂಚಕೇನು ಅವ್ರು ತಿಂಡಿ ಹಣ ಹಾಕೇನ್ರೆ Food to give me. ಬಲ್ಲೆ ಬಲ್ಲೆ Food to give me. ಫುಡ್ ಗಿವ್ ಮೀ ಹಿಂದಿ ಇರ್ನ ಹಿಂದಿ ಟೀಚರ್ ಇರ್ ಬಂದೆ ಫುಡ್ ಗಿವ್ ಮೀ ಪಕ್ಕ ಅವಳಿ ಇರ್ನ ಹಿಂದಿ ಬಾರಿ ಚೌಕುಂಡು ಕಾಣವ ಹೂ ಬನ್ನಿ ತಿಂಡಿ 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 ಹಣ್ಣಕ್ಕೇನ್ರ ಹಿಂದಿ ಡೆಂಚ ಕಾಣ ಹೂವ ಅಂಚ ಬನ್ನಿ ಕೇಳಲೆ Kana dek. ಕಾನ ದೇಖ ಯಾವುದು ಅಂದೆ ಓಕೆ ಇರಕ್ಕೆ ಹಿಂದಿ ಬರ್ಬಾರ್ದೆ ಥೋಡಾ ಹಿಂದಿ ಕಲ್ಪಾಲೆ Pani bar pudi. अच्छा तू बात कर वठारे बात नहीं सीधा सीधा ओके बात करो खाना हुआ हाँ हो गया. हाँ. क्या था खाने में प्लेट में हाँ ये मित्र दादे तने प्लेट दादे तने हिंदी में बोल लो Lunch. तू बात नहीं तू बात कर नहीं तुम बात मत करो. हाँ मत करो तू बोल मत करो बोल तुम बात मत करो. हाँ. You sit to quietly man. ಈರು ಇಂಗ್ಲಿಷ್ ಈರು ಓಡೋದು ಮಾತಾ ಈರು ತುಳು ತುಳುಟ್ ಮಾತೆ ರವಿ हाँ ओके क्या बोलते हैं किसको? क्या? हांकर जोर में है हाँ मेरे को. क्रिकेट पसंद है हाँ. बहुत पसंद है वो पानी सप्लायर है. सबको पानी देता है. ये रे चावल. चावल हाँ. ग्राउंड पर हाँ, हाँ. एक बोतल लेकर हाँ. घर पर टैप में पानी लेकर जाता है. देख पानी पीने. पानी पीने ये मन यार पानी देख. यार आंडल ಒಂದಿನ ಚೇಂಜ್ ಆಗ್ಬಿಟ್ಟಿದೆ ನಿಮಗೆ ಆಂಡಲ್ ಇರ್ನ ಪಾನಿ ದೇಖ पानी देगी पानी देख थोड़ा हिंदी सिखाने का तुम्हारा हेल्प चाहिए मेरे को सिखाने का एक्सपीरियंस नहीं है और कुछ भी नहीं है इरे के हिंदी कल्पादीनी डैडी ಡ್ಯಾಡಿಯಾ ಡ್ಯಾಡಿ ಹಿಂದಿ ಗೊತ್ತುಂಟಾ आई बॉम्बेड भाई दी है बुद्धि है वाह तुम्हारा हिंदी जोर है हिंदी में रेस्पेक्ट नहीं है ना नहीं है नहीं क्या है आया तार ಡ್ಯಾಡ್ ಬಂಡ ಆರು पापा ಅದೇ ಪಾಪ ಆರು ಪಾಪ ಅಂದು ಆರನೇ ಇರಂದೆ ಪುಡವೆ ಆಯ ಬತ್ತೆ ಬಂಡ ಇರು ಅರ್ನೇ ಬಂಟರಡಿ ಇರು ಇರು ಮತ್ತೊಂಚು ಬಂಗ तुम्हारा हिंदी सीख ले हम नहीं ओके ग्रेट एंड इन इंजन इडली इंजन इडली इन इड दोसा दे ओके सೂಪರ್ इरे फेवरेट फ्रूट्स हो फ्रूट्स एप्पल बका नेक्स्ट ऑरेंज मैंगो इष्ट निरेगे ओके सो मैंगो ये तीन पर ಇದೆ ಮರ ನೀರು ಮಸ್ತ್ ತಿಂದರ್ಗೆ ಐನ ಆಯ್ತು ಬ್ಯಾಂಕ್
ಇಂಜರ್ ಇರೆ ಯಾವ banana mango pineapple favorite okay banana pineapple and apple favorite okay irege banana pineapple gujja mango banana gujja water gudaballe watermelon are inchur banga apnade arna paatra silent iji jarna kuli open atnade gate open atnade ಅಲ್ಪ ಗಾಳಿ ಜಾಸ್ತಿ ಹೊಡ್ಬೇರ ವಾಟರ್ ಮೆಲನ್ ಮಲ್ಲೆ ಆಪ್ ಜೊತೆ ಆಬು ಇರ್ಬಲ್ಲೆ ವಾಟರ್ ಮೆಲನ್ ಇದು ಚೂರು ಸಿತಾತ್ ಬಂಗ ಓಕೆ ಸೊ ವಾಟರ್ ಮೆಲನ್ ಈತ್ ಫ್ರೂಟ್ಸ್ ಬರೋ ಇಷ್ಟ ಆತೆ ಓಕೆ ಇರ ಫೇವರೇಟ್ ಬರ್ಡ್ ಇರ ಚಿನಿ ಬೀಟ್ರೂಟ್ ಮಲ್ಲೆಕ ಮಂಡರ್ ಮಾರೆ ಪ್ಯಾರೆಟ್ ಓಕೆ ನೆಕ್ಸ್ಟ್ ಪ್ಯಾರೆಟ್ ಅಂಡ್ ಈಗಲ್ ನೆಕ್ಸ್ಟ್ ಬಕ್ಕ ಪುಂಜೆ ಪುಂಜ ಎಂಚ ಆಲ್ಪಣವು ಪುಂಜ ಎಂಚ ಕಲ್ಕೊಂಡು ಎಂಚ ಕೋ ಜೋರ್ ಬಡಾನ ಇದಾದ ಅಲ್ಪಡು ಇರಪುದರ ಎಂಚ ಸಾವನ್ ಎಂಚ ಲೆಪ್ಪುಡ ಎಜಿ ಬಕ್ಕ ಎಂಚ ಲೆಪ್ಪುಡ ಜೋರ್ ಬಡಾನಾಗ ಓಕೆ ಕೋಕ ಆತಿ ಇರ್ನ ಆತಿ ಓಕೆ ಇರ್ನ ಬೀಟ್ರೂಟ್ ಎಂಚ ಆಲ್ಪುಂಡು ಪ್ಯಾರೆಟ್ ಎಂಚ ಕುಲ್ಪುಂಡು ಪ್ಯಾರೆಟ್ ಇರ್ ತೂತಾರೆ ಹೆಂಗ್ ಗೊತ್ತು ಇರ್ ಜೂಟ್ ಬೋನಿ ಪೋಯಿನತೆ ಚಿಂಪಾಂಜಿ ಇತ್ತು ಸ್ವಲ್ಪ ಎಂಚ ಮಾಲ್ತಾ ಇತ್ತು ಚಿಂಪಾಂಜಿ ಅಮ್ಮಡಿಂಜಕ್ಕೆ ನೀರು ಈರ್ ಬನ್ಲೆ ಚಿಂಪಾಂಜಿ ಎಂಚ ಆಲ್ಪುಂಡು ಓಕೆ ಓಕೆ ಸೊ ಇರಿಗೂ ಫೇವರೇಟ್ ಬರ್ಡ್ ಪಿಕಾಕ್ ನೆಕ್ಸ್ಟ್ parrot ಇರ್ನ ಬೀಟ್ರೂಟ್ ಬೀಟ್ರೂಟ್ ಅಂಡ್ ಬಕ್ಕ ನೆಕ್ಸ್ಟ್ ಪ್ಯಾರೆಟ್ ಅಂಡ್ ಪಿಕಾಕ್ ಅಂಡ್ ನೆಕ್ಸ್ಟ್ Suki ಏರ್ನ number one joke ಏರ್ನ Suki ಬೆಸ್ಟ್ ಉಳ್ತೇವು ಗುಡ್ ಕೇರಳ ఉండే ఇంచి పోయి జతే ఇప్పుడు కేరళ డెప్పుడు అవే ఇరు పికాక్ బీట్రూట్ ప్యారెట్ ఈగల్ నెక్స్ట్ కక్కించాలి కక్కించగలుగుండు కావు కావు పల్లె కక్కించాలి కావు అంత మరి ಕಕ್ಕೆ ಆತ್ ಮಾತ್ರ ಅದೇ ಓಕೆ ಪಿಕಾಕ್ ಏನ್ ಚಾಲ್ಪಡು ಪಿಕಾಕ್ ಇರ್ನ ಪೆರ್ನ ಪಿಕಾಕ್ ಬಕ್ಕ ಬೀಟ್ರೂಟ್ ಪೂರ ಬೇತೇನೆ ಓಯೆ ಪಿಕಾಕ್ ಗುರ್ತಿಸತೆ ನನ್ನ ಎಲ್ಲ ನೆಕ್ಸ್ಟ್ ಬರ್ನಾಗ ಇರ್ಪ ನೋಡಿ ಕವೇ ಪಿಕಾಕ್ ಓಕೆ ಇರಗು ಇಷ್ಟ ಪಿಕಾಕ್ ಅಂಡ್ ದೆನ್ ಮಗಿರ್ ಪ್ಯಾರೆಟ್ ಬಟಾಟೆ ಪಿಕಾಕ್ ಅಂಡ್ ದೆನ್ ಕುಕ್ಕು ಇಜ್ಜಿ ಕುಕ್ಕು ಅನ್ನು ಫ್ರೂಟ್ಸ್ ಗೆ ಕುಕ್ಕು ಪಂಡರ್ ಓಕೆ ಇದು ಕುಕ್ಕು ಕುಕ್ಕು ಅವೇಂಜಿ ಕುಕ್ಕು ಕಲ್ಪನು ಅವೇ ವಾಯ್ಸ್ ಎಂಚ ಅಂದೆ ನಾಯಿ ಉಂಡು ಇಲ್ಲಡು ನಾಯಿ ದೇರ ಅಬ್ಜ ಇಜ್ಜ ನಾಯಿ ಬ್ಯಾತಗಲ ಕೊರಿಯಾರ ದಾನೆ ಇರಡ ಮಸ್ತ್ ಇಷ್ಟತ್ನತವ ನಾಯಿಗೆ ದಾದೆ ನಾಯಿದ ಬುದಾರೆ ನೆಂಪಿ ಜಾಸ್ತಿ ದಿನ ಆಯ್ತು ಜಾಸ್ತಿ ಟಾಮಿ ಅತ್ತು ರಾಕಿ ಸ್ಮೂತಿ ಮೋತಿ ಅತ್ತು ಸ್ಕೂಪಿ
ಸ್ಕೂಪಿ Scooby. ಸ್ಕೂಬಿ Scooby. Kita sang Scooby. ಸ್ಕೂಬಿ ಅದೇ ಯಾರೇನು ತೋಜ ಸ್ಕೂಬಿ ಏನಂತ Correct. ಆರು ಬನ್ನೆ ಕರೆಕ್ಟ್ ಓಕೆ ಇರಾಗ ನಾ ಇಷ್ಟನಾ ನಾ ಇತ್ತೀನಿ ಇರ್ಲಾಡಿ ಹೂ ನಾ ಕುದರ್ತದೆ Ciri. ಚೇರಿ ಕೇಳ್ತಿತ್ತು ಕುದರ್ ಚೇರಿ Ate, Arna. Angkal duit malah pucuk itu babu mogol. Ande? Malah naik undangan. ಅಂದೆ ದಾದಾ Aku naik tojun deh. ಆರ್ ಮಲ್ಲ ಅನ್ಬೇರ್ ಮಾರ ತೋಜುವನ್ Tojun, malah tojun. ಈ ನಾಯಿ ದೊಡ್ಡ ಬರೋ ಗೊಬ್ಬರ Gob. ಅಂದೆ ಸೊ ವೀಕ್ಷಕರೇ ಕಿಲ್ಲಾಡಿ ಪುಟಾಣಿಯಲ್ಲಿ ಒಂದು ಸಣ್ಣ Break. ಓಕೆ ಬ್ರೇಕ್ ನಂತರ ಮತ್ತೆ ಕಿಲ್ಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ವಿ ಬಜಾರ್ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಇವ್ರ ಜೊತೆ ನೆನೆ ಪೋಪಿ ಮಾರಿ ಆಯುಷ್ ಎಸ್ ಕುಂದರ್ ಓಕೆ ಇರ್ನ ಡ್ಯಾಡಿ ದಾದಾ ದಾದಿ ಕೆಲಸ Halo. ದಾದಿ ಕೆಲಸ ಕಾಸ್ತ ಕೆಲಸ ಕಾಸ್ತ ಕೆಲಸ ಅದೇ ಇರಕ್ಕೆ ರೂಪಾಯಿ ಕಾಸು ಇರ್ಕೇಂದರ ಕಾಸು ನಿಜ ಓಕೆ ಗ್ರೇಟ್ ಅಂಚದ ಕಾಸ್ತ ಕೆಲಸ ಓ ಮನಿ ಸೇವ್ ಮಾಡ್ಪ್ಲೇರಿ ಏತುಂಡು ಜಿನ್ನಾತನೆ ಒಲ್ಪ ನೀವು ಗೋನಿಟ್ ಸೇವ್ ಮಾಡ್ಕೊಳ ಬ್ಯಾಗ್ ಈರ್ ಕೊಡ್ತೀನಿ ಬ್ಯಾಗ್ ಇಂಚ ಕಿಂಜ ಬಾಕ್ಸ್ ಉಂಟು ಒಲ್ಪ ದೀಪ ಬಲ್ಲೆ ಬ್ಯಾಂಕ್ ಬೇಕಾ ಕೊಡ್ಬೇಡಿ ಅಂಚೆ ಈರ್ ಕೊಡ್ಪಾರ ದುಡ್ಡು ಬೇತಕಲಿಗೆ ಹೆಂಗ್ ಕೊಡ್ಪಾರ ಅಂಚ ಬಂಗೋಡಲ್ಲೇ ಕೊಡ್ಪಾರ ಒಪ್ಪಡಿಕೆ ಅಂತ ಬನ್ನಿ ಹೆಂಗ್ ಕೊಡ್ಲಿ ಅವ ಕೊಡ್ಚಿ ಆಂಡಲ್ಲಿ ಇರೋ ಕೊಂಚ ಮನಸ್ಸಿದ್ದೆ ಹೆಂಗ್ ಕೊರ್ರೆ ಕಾಸು ಅದೇ ಓಕೆ ಇರ್ನ ಪಪ್ಪದ ಅದೇ ಕೆಲಸ ಪಪ್ಪನ ಉದರ್ದದೆ ವಿಜಯ ಓಕೆ ದಾದ ಮಲ್ಪನಾರ ಕೆಲಸ ಬಿಲ್ಡಿಂಗ್ ಏತ್ ಮಲಮಲ್ಲ ಬಿಲ್ಡಿಂಗ್ ಮಲ್ಪೇರಿ ಕಿನಿಗಿಂದ ಈರ್ ನನ್ನ ಮಲ್ಲ ಇಬ್ಬಕ್ ದಾದಾ ಪರಿ ಈ ಮಲ್ಲ ಇಬ್ಬಕ್ ದಾದಾ ಟೀಚರ್ ಓ ಮೈ ಗಾಡ್ ಡಾಕ್ಟರ್ ಡಾಕ್ಟರ್ ಪರಿ ಇದೆ ಹೋಯ್ತ ಡಾಕ್ಟರ್ ಗ್ಯಾರಂಟಿ ಈರ್ ಡೆಂಟಿಸ್ಟೇ ಅಪ್ಪಾರ ಅವೇ ಈರ್ ಮೀನ್ ಡೆಂಟಿಸ್ಟ್ ಯಾರನ್ನ ಆರ್ನ ಪೂರ ಕುಲ್ದೆ ಓಕೆ ಇರ್ದ ಡಾಕ್ಟರ್ ಅಪ್ಪರೇ ಹೋಯ್ತ ಡಾಕ್ಟರ್ ಅಪ್ಪರಿ ಮೇರ್ಲ ಕೂಲಿ ಇರ್ಪೋ ಯಾರ ಆರ್ ಕೂಲಿದ ಪಿಂಡ ತೀರ್ದಾದ ಪರ್ ಮಲ್ಲ ಇವಾಗ ಪೊಲೀಸಾ ಈರ್ ಪೊಲೀಸ್ ಅಪ್ಪರ್ ಗ್ಯಾರಂಟಿ ಓಕೆ ಇರಿಗೆ ಆಸೆನ ಪೊಲೀಸ್ ಆವಡುದು ದೇಗು ಪೊಲೀಸ್ ಆವಡುದು ಬಾರಿ ಆಸೆ ಏರ್ ಪಂಡೇರ ಇಲ್ಲ ಪಂಡೇರ ಪೊಲೀಸ್ ಆವಡುದು ದಾನೆ ಮಸ್ತ್ ಈರ ಯೋಚನೆ ಮಾಡ್ತೀರಾ ಅಂಚೆ ಪೊಲೀಸ್ ಅಪ್ಪರ್ ಓಕೆ ಇರ್ತೆ ಇತ್ತೆ ಇಂಚ ಮಲ್ಪಲ ಒಂಚೂರು ಕೊಡಿಗ ಮಾರ ಪೊಲೀಸ್ ಅಂದ್ರೆ ಮನುಷ್ಯ ಬಾರಿ ಸ್ಟ್ರಿಕ್ಟ್ ಅಪ್ಪರ ಅಂದತೆ ಪೊಲೀಸ್ ಯಾರ ಐತೆ ಯಾನ್ ಒಂಜಿ ತಪ್ಪು ಮಲ್ಪೆ ಓಕೆ ಇರ ನನ್ನ ಪತ್ತೋರ ಗುಡ್ ಬಾರ್ ಥ್ಯಾಂಕ್ಸ್ ಯಾರು ಕ್ಲೋಸ್ ಅದ ಎಂಬುಲು ಅಂಚ ಓಕೆ ಸೊ ಪಪ್ಪ ದಾದ ಕೆಲಸ ಪಪ್ಪ ಅಟಿಲ್ ಮೇಲೆ ಬರ ಲಂಡನ್ ಹೋಗ್ತೀನಿ ಶಿಪ್ಪುರ್ ದಾದ ಅಲ್ಪನಾರೆ ಅಂದೆ ಕುಕ್ಕಿಂಗ್ ಎಂಚ ಕುಕ್ಕಿಂಗ್ ಬಗದಲ್ಲ ಪಾಡ್ರೆ ಇಂಚ ಇಂಚ ಕಟ್ ಮಾಡಿ ದೀಪಿನಿ ಇರ್ ಕುಕ್ಕಿಂಗ್ ಮಾಡ್ತಾರ ಬಗ ಅಮ್ಮ ಕುಕ್ ಮಾಡ್ತಾರ ದಾದೆ ಯಾರು ಒಂಜಿ ಕೆಲವು ಕಜಿಪ್ಪುರು ಮಾಡ್ಪೇರು ಮಸ್ತ್ ಇಷ್ಟ ಅಪ್ನಿರಿಗೆ
ಮ್ಯಾಗಿ ಅಂದೆ ಆರ್ ಮಲ್ತಿನ ಮ್ಯಾಗಿ ಇರಿಗೆ ಇಷ್ಟ ಈರ್ ಮ್ಯಾಗಿ ಮಲ್ಪಾರ ಮಲ್ಪೋರ ಅವು ಮ್ಯಾಗಿ ಇಲ್ಲಕ ಆಪುಣ ಅವು ಗೊತ್ತಾನೆ ಮ್ಯಾಗಿ ಇಲ್ಲಕ ಆಪು ಜವ ಸದ್ಯನೇ ಈರ್ ಮಲ್ತಿನ ಓ ಚೂತ್ರ ಆಪಿನೈತಿ ಈ 2 ರೂಪಾಯಿದ ಒಂದು 9 ರೂಪಾಯಿದ ಮ್ಯಾಗಿ ಕೊಂಡ ಬಕ ಚೂರ ಒಂದೆ ಕುಲ್ವಾ 20 ರೂಪಾಯಿದ ಪತಂಬೋಡು ಅಬ್ಜಾ ಮಿತ್ತೇರ್ ದುಪಿನಿ ಮಿತ್ತೇರುಲೇರು ಏರ್ಲೇಜ್ ಲಂಡನ್ ಡ್ಯಾಡಿ ಅವಲುಪ್ನ ಇರ್ಪೋತಾರ ಲಂಡನ್ಗೆ ಏಪ ಹೋಗ್ತಾರ ಲಂಡನ್ಗೆ ಬುಡ್ಡು ಎಂಚಿನಿ ಓಯ್ ಅದೇ ಅವೇ ಏನ ಬುಡ್ಡು ಹೆಸರೆ ಬೋರ್ಡು ಅವು ಏನಂದ ಗೊತ್ತಾಯ್ತು ಹೆಂಗ ಅದೇ ಪಪ್ಪಾಗ ಕೆಸರ್ ಬೋರ್ಡ್ಗೆನೆ ಲೆಸರಿಗೆ ಪಪ್ಪ ಕೆಸರು ಬೋರ್ಡ್ಗೆ ನೀರು ಬಂದ್ಬಿಡಿ ಪಪ್ಪ ಲೆಸರ್ ಬರ್ರೆಗ ಏಪ ಪೋಪಿ ನೀರು ಕೆಸರ್ ಕಂಡ್ರೆ ಅಂದು ಏಪ ಗೊಟ್ಟುಜ್ಜ ಬ್ಯಾಗ್ ಕೆಸರು ಜಾಸ್ತಿ ಉಂಡೆ ಅಲ್ಪ ಪೋಪುಜಾರೆ ಈ ನನ್ನ ಮಲ್ಲಾಯ ಬಗ್ಗೆ ದಾದಪ್ಪ ಪೊಲೀಸ ಅಂದ ಕೆಸರಿದೆ ಪೂಜಾರ ಓಕೆ ಈ ಮಲ್ಲಾಯ ಬಗ್ಗೆ ದಾದಪ್ಪರ ಎನ್ನೈತೆ ಡಿಸೈಡ್ ಪೂಜೆನ ಮಂಡೆ ತಿಳ್ಕೊಂಡು ದಾದಪ್ಪ ಓ ಓಕೆ ಇತ್ತೇನೆ ಡಿಸೈಡ್ ಅಪ್ಪುಜಿ ಮಂಡೆ ತಿರ್ಗೊಂದೆ ನಂಗೆ ಗೊತ್ತಾ ಅಪ್ಪುಜಿ ದಾದಾಪರ್ ಮಲ್ಲಾಯ ಬಕ್ಕ ಇಂಜ ಆಸೆ ಶಿಪ್ಪುಡು ಮೇರ್ ಬಲ್ಲೆ ಕೆಸರ್ ಗಂಡ್ರೆಗೆ ಲೆಸರ್ ಈಗ ಟೀಚರ್ ಟೀಚಿಂಗ್ ಇಂಜಿನಿಯರಿಂಗ್ ಪೈಲಟಾ ಗ್ಯಾರಂಟಿ ಅಪ್ಪರ್ ಇರ್ರಿ ಇರ್ನ ಅಣ್ಣೆ ಪೈಲಟ್ ಇರ್ನ ಅಣ್ಣೆ ಪೈಲಟ್ ಆವಡು ಬಾರಿ ಆಸೆ ಅದೇ ಓಕೆ ಓಕೆ ಆರು ಅವು ಪದ್ಯ ಬಂದಿದ್ದಾರತ್ತೆ ಮರಣಿ ಆವಡ್ ಓಕೆ ಇರಂಜಿ ಪದ್ಯ ಬಂದಿದ್ದಾರತ್ತೆ ಲಾಸ್ಟ್ ಇಲ್ಲ ಇವ್ರು ಇತ್ತು ಬನ್ನಿ ಓ ಬನ್ನಿ ಓ ಇರ್ನ ಟಾರ್ಚರ್ ಬನ್ನಿ ಅದೇ ಹೀರೋ ಬನ್ನಿ ಓ ಆರೆ ಬಂತಿದ್ದೀರತ್ತ ಈರು ಚೂರು ಅವೇನು ತೋಟ ಮುಟ್ಟ ಬೋತಾರ ಇರ ಲಾಸ್ಟ್ ಒಂದು ಪದ್ಯ ಬನ್ನಿ ಲಾಸ್ಟ್ ಪದ್ಯ ಫಿನಿಶ್ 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 ಲಾಸ್ಟ್ ಒಂದು ಪದ್ಯ ಪ್ಲೀಸ್ ಈಜಿ ಜಿ ಅಂದೆ ರನ್ನಿಂಗ್ ರೇಸ್ ಫಸ್ಟ್ ಗೆ ಬನ್ನಿ ಅಂದ ರನ್ನಿಂಗ್ ರೇಸ್ ಬಕ್ಕ ಲಾಸ್ಟಾ ಲಾಸ್ಟಾ ಓಕೆ ಹೌದೇನು ಲಾಸ್ಟ್ ಇಯರ್ ಒಯ್ಟಿ ಕಪ್ಪರ್ ರೊಟ್ಟಿ ತಿನ್ಪಿನೆಟ್ಟ ಒಯ್ತು ಒಯ್ತು ಈ ಈರ್ ಮಲ್ಲ ಸ್ಪೋರ್ಟ್ಸ್ ಮ್ಯಾನ್ಗೆ ಏನ್ ಗೊತ್ತು ಮೇರೆ ಸ್ಪೋರ್ಟ್ಸ್ ಮ್ಯಾನ್ ಈರ್ ರನ್ನಿಂಗ್ ರೇಸ್ ಫಸ್ಟ್ ಅತೆ ಬಕ್ಕ ಲಾಂಗ್ ಜಂಪ್ ಫಸ್ಟ್ ಹೈ ಜಂಪ್ ವೈಟ್ ವೈಟ್ ಜಪಾನೀಸ್ ವಾಕ್ ಆಕಲ್ಲ ಬೇತೆ ಒಪ್ಪನಿ ಜಪಾನೀಸ್ ವಾಕ್ ಎಂಚು ನಮ್ಮ ಒಂಜಿ ರೆಡ್ ರಿಂಗ್ ಓಕೆ ಒಂಜಿ ತುಲೆ ಮುಲ್ತಲೆ ಸಾವನ್ ತುಲೆ ಒಂಜಿ ರಿಂಗ್ ಮೂಲು ಉಪ್ಪುಡು ಕುಡಂಜಿ ರಿಂಗ್ ಮೂಲು ಉಪ್ಪುಡು ಓಕೆ ನೆಕ್ಸ್ಟ್ ಅವು ಅಂಕಲ್ ಉಂಟು ಅವು ರೆಡ್ ರಿಂಗ್ ಮೂಲ್ ನಮ್ಮ ಮೂಲ ಉಂಟು ನಮ್ಮ ಮೂಲ ಉಪ್ಪ ಮೇರೆ ಅರ್ನ ಮೂಲಂಜಿ ರಿಂಗ್ ಮುಂದ್ರೆ ಮೂಲಂಜಿ ರಿಂಗ್ ಉಂಡ ಮೂಲ ರೆಡ್ ರಿಂಗ್ ಉಪ್ಪುಡು ಯಾ ಮುಲ್ಪ ಜಂಪ್ ಹಾಕೋಡು ಓಕೆ ಬಕ ಪಿಯೋದ ರಿಂಗ್ ದುಂಪಾಡು ಓಕೆ ಸೊ ಮೂಲ ರೆಡ್ ರಿಂಗ್ ಉಪ್ಪುಡು ಈರ್ ಮೂಲ ಉಪ್ಪರು ಈರ್ ಮೂಲ ಲೈಪುಡು ಓಕೆ ಈರ್ನ ಪಿಯೋದ ರಿಂಗ್ ಮಿತ್ವ ದುಂಪಾಡು ಓಕೆ ಐಟ್ ಇರ್ ಫಸ್ಟ್ ಐಟ್ ಜಂಪ್ ಅತ್ತೆ ಥರ್ಡ್ ಓಕೆ ಕಂಗ್ರಾಚುಲೇಷನ್ ಓಕೆ ಥರ್ಡ್ ಅದೇ ಸೂಪರ್ ನಾನು ಫಸ್ಟ್ ವರ್ಡ್ ಇರವೆ ಸಾವನ್ ಈರ್ನ ಲಾಸ್ಟ್ ಈರ್ನ ರೆಡ್ ರಿಂಗ್ ಇತ್ತನೆ ಒಂಜಿ ಒಂಜಿ ಮಾರ್ ತಿಂತಾರೆ ಇದು ಒಂಜಿ ರಿಂಗಿನ್ ಮಾರ್ ತಿಂತಾರೆ ಒಂಜಿ ರಿಂಗ್ ಕೊನಪಿನಿ ಬಕ ಬಲ್ಪುನೆ ಒಡೆ ಮುಟ್ಟ ಬಲ್ಪೋರಿ ಇರು ಒಡೆ ಮುಟ್ಟ ರಸ್ತೆ ಮುಟ್ಟನಾ ರಸ್ತೆ ಮುಟ್ಟೆ ಓಕೆ ಓಕೆ ಈ ಅಡೆ ಪೋಪ್ಜಾರಾ ಲಂಡನ್ పోపుజారా ఓకే అర్బంతిని చైనా పోతే ఏరే సావన్ ఆర్ చైనా పోతిరిగేనా ఏ పై ఇది పోతే అర్బంతిని పక్కన ప్లాంట్ దాద పోతుంది దేక్ పోతింగే చైనాಗೆ ಪಪ್ಪನೊಟ್ಟಿಗೆ ಪಪ್ಪನೊಟ್ಟಿಗೆ ಏ ಇಜ್ಜಿ ಪಪ್ಪ ಸಿಪ್ಪು
పాపేరే అందవే ఇప్పుడు ఈ ರೀತಿ ಲಂಡನ್ ಕೆಸರು ಇರುತ್ತು ಚೈನಾ ಬುದ್ಧಾದ ಕನ್ಪಾರ చైనా పోనేరా నీకు అయితే ఒక్కొక్కరు ಅಯ್ಯೋ చైనీస్ ఉమ్మిల్ పూర తినిపేరు ಚೈನೀಸ್ ಇಡು ಉಮಿಲ್ ಪುಲ್ಲ ತಿನ್ಪೇರಾ ಓಕೆ ಓಕೆ ಉಮಿಲ್ ಪುರ ತಿನ್ಪೇರೆ ಬೇದ ತಿನ್ಪೇರು ಕಾಕ್ರೋಚ್ ತಿನ್ಪೇರು ಓಕೆ ನೆಕ್ಸ್ಟ್ ಕಾಕೋಡೈಲ್ ತಿನ್ಪೇರು ಬಕ ಈಡ್ದಾದ ತಿನ್ಪೇರು ಊರುಡು ಜಂಜಿಪುರ ತಿನ್ಪಾರು ಹೀರೋ ತಿನ್ಪಾರು కోరియన్ ఫేవరెట్ కోరియన్ ఫేవరెట్ కోరి కబాబు అబ్బో కబాబు ಹೀರೋ ತಿನ್ಪಾರು ಕಬಾಬ್ ಎರಡು ಕಬಾಬು ಲೆಗ್ ಪೀಸ್ ಒಂದು ಕಬಾಬು ಲೆಗ್ ಪೀಸ್ ಕರೆಕ್ಟ್ ಇರೆಗ್ ಲೆಗ್ ಅತೆ ಯಾರ ಇರಿ ಎಂಕಲ್ನಗೇನು ಎನ್ನಗೇನು ಇರಿ ಲೆಗ್ ಪೀಸ್ ಗೆ ಏನು ಅತ್ತೆ ಕೋರಿದ ಲೆಗ್ ಪೀಸ್ ಆಯುಷ್ ಇರ್ನ ಅಮ್ಮಡ ಪಾತ್ರ ಉಂಡಿದ್ದ ಓಕೆನಾ ಇರಿ ಅಕಡೆ ಪಾತ್ರ ದಿನ ಪುರ ಸುಳ್ಳ ಸತ್ಯನ ಪುರ ಗೊತ್ತಾವಡತೆ ಹೆಂಗ ಅಮ್ಮಡ ಪಾತ್ರ ಓಕೆ ಅಮ್ಮ ಬಂಡಿರಗೆ ಇಷ್ಟ ಆತಿ ಒಂಚೂರು ಅವನೇನು ಒಂಚೂರು ನೆರ್ಪೇರಾ ತೂಗ ಅವೈತೆ ಕ್ಲಿಯರ್ ಮಲ್ಪೇನ್ ಅವಾ ಓಕೆ ಎಸ್ ನಮಸ್ತೆ ಮೇಡಮ್ ನಮಸ್ತೆ ಏನ ಪುದಾರ ಓಕೆ ಸೊ ಒಂಚೂರು ಜೋರುಲ್ಲರ್ಗೆ ಅಂದ ದಾನೆ ದಾನೆ ನೆರ್ಪಿರುವಾಗ ಹಾಕುನೆ ಅಂಚ ಓ ಅಂಚ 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 ಐಗೋಸ್ಕರ ಡ್ಯಾಡಿ ಕಂಪ್ಲೇಂಟ್ ಓಹೋ ಡ್ಯಾಡಿ ಕಂಪ್ಲೇಂಟ್ ಓಕೆ ದಾದ ಡ್ಯಾಡಿ ಕಂಪ್ಲೇಂಟ್ ಕೊರ್ಪೇರೆ ಡ್ಯಾಡಿ ಬಂದ್ಪಿನ್ ಬೊಕ್ಕ ಬೊಕ್ಕ ನೆಕ್ಸ್ಟ್ ಡೇ ಎನ್ನ ಪೂರ ಪೇರ್ ಬೊಕ್ಕ ಯಾನ್ ಡ್ಯಾಡಿ ಕಂಪ್ಲೇಂಟ್ ಓ ಅಂಚ ಈ ರೀತಿ ಫಸ್ಟ್ ಗೆ ಡ್ಯಾಡ್ ನೋಟ ಆರ್ ಕಂಪ್ಲೇಂಟ್ ಕೊರ್ಪಿನಿ ಅಲ್ತ್ರ ಬಕ್ಕ ಆರ್ನ ಕಂಪ್ಲೇಂಟ್ ಇರು ಡ್ಯಾಡಿ ಬಂದ್ಪಿನಿ ಓಕೆ ಡ್ಯಾಡಿ ಅಪ್ಪ ದಾದ ಅನ್ಪೇರು ನೆರ್ಪೇರು ಏರಿಗೆ ಆನು ಅರಿಂಚಿನೆ ಅಮ್ಮಗಿಂಚ ಕೈ ದಿದಿಂಚ ಹಾಕುವೆ ಆಡ ಆಡ ಓ ತೆಂಚಿಂಚ ಓ ಓ ಓ ಆತೆ ಇರೆಗಿಂಚ ಬಗ್ಗದು ಬರಕುಚಿರ ಬಗ ಹೆಂಗ್ ಹಾಕುವೆ ಹಾಕುವೆ ಇಂಚ ಇಂಚ ಹಾಕುವೆ ಅದೇ ಓಕೆ ಜೋರ ಹಾಕುವೆ ಇರು ಜೋರ ಅರೆಗಿಂಚೂರ್ ಮೇಲೆ ಹಾಕುವೆ ಅದೇ ಅರೆಗಿಂಚ ಗಿಂಚ ಕೈ ದಿದ್ದು ಇಂಚ ಓ ಓ ಇಂಚ ಕೈ ದಿದ್ದು ಇಂಚಿನತೆ ಹೆಚ್ಚಿನ ಮೋಸ ಅತೆ ಅವೊಂದು ಬಾರಿ ಬೇಜಾರು ಉಂಡಾರಿಗೆ ರೇಪಣ್ಣ ಕೈದೀದ ಹಾಕುವೇರು ಎಂಕ್ ದೊಡ್ಡ ಕೈ ತೆರ್ಪೇರು ಅಂಚ ಕಾವಡ ಕಾಂಡ ದಾತ್ ತಿಂಡಿ ತಿನ್ಪೇರು ಮೇರೆ ಬಾರಿ ಇಷ್ಟ ತಿನ್ಪಿನ್ ಬಂಗ ಅಂತೆ ತಿನ್ಪಿನ್ ಬಂಗ ಓಕೆ ಟಿವಿ ಚಾಲು ಓಕೆ ಟಿವಿ ಚಾಲು ಇರ್ತದೆ ತಿನ್ಪಿನ್ ಬಂಗ ಅದೇ ಓಕೆ ಸೊ ದಾದ ಟಿವಿ ತೂದು ಟಿವಿ ತೂದು ತಿನ್ಪಿನ ಅಂಚನ ಒಂಜು ಅನ್ಪ್ಲೆ ಟಿವಿನೇ ತಿನ್ಲಿ ಅಂದ ಬೇರೆ ಮಲ್ಲಾಯ ಬಕ್ಕ ದಾದ ಅವಡು ಇರ್ನ ಒಂಜಿ ಆಸೆ ಇಷ್ಟ ಚದಲ್ಲ ಥಿಂಕಿಂಗ್ ಇಜ್ಜಿ ಓಕೆ ಸೊ ಇನ್ ಫ್ಯೂಚರ್ ಎನ್ನ ಪ್ರಕಾರ ಮೇರೆ ಪೈಲಟ್ ಆಪೇರ ಅಂತ ಅವ್ ಇತ್ತೆ ಮಾಡೋಂದುಲ್ಲೆ ಓಕೆ ಇತ್ತಿರದ ಓಕೆ ಇನ್ನಿ ಗೊತ್ತಾಣಿರಿ ಇದ ಬುಟ್ಟ ಮತ್ತೆ ಮಸ್ತ್ ಚೇಂಜ್ ಆತು ಓಕೆ ಅವೇ ಬನ್ನಿ ಯಾರು ಮಂಡೆ ತಿರ್ಗೊಂಡು ಉಪ್ಪುಣೋದು ಓಕೆ ಸೊ ಗ್ರೇಟ್ ಅಂಡ್ ಆವಡ್ ಮೇರೆ ಬಜ್ಜಿ ಪಾಪನ ಅಂದೆ ಇಲ್ಲಾಡೆ ಅಂಚದಲ್ಲ ಅಜ್ಜಿ ಜೋರ್ ಮನ್ಪೆ ಜೋರ್ ಮಲ್ಪೇರಿ ಇರು ಮಲ್ಪೇರಿ ಓಕೆ ಓಕೆ ಜೋರ್ ಮಲ್ಪೇರಿ ಇರು ಅಮ್ಮ ಸಮಟೈಮ್ಸ್ ಆಮ್ ಬುಲ್ ಪೂಜೆಗೋಸ್ಕರ ಜೋರ್ ಮಂತುಸ್ತೆ ಓಕೆ ಸಮಟೈಮ್ಸ್ ಇರ್ ಬುಲ್ ಪೂಜೆಗೋಸ್ಕರ ಇರು ಜೋರ್ ಮಂತುಸ್ತೆ ಇರ್ ಬುಲ್ ಪವರ್ ಇಜ್ಜತೆ ತರ್ ಸೀದಾ ಎಂಕೇರಿ ಒಂಜು ಬಟ್ ಅಂಚ ಮಲ್ಪೇರ ಪೋಡ್ಚಿ ಇನ್ ಫ್ಯೂಚರ್ ಅವೇ ಅವು ಹೆಂಗ್ ಕಂಪೇರಿ ಅದೇ ಆರ್ ವರ್ಲ್ಡ್ ಅಪ್ಪಿರತ್ತೆ ಓಕೆ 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 ಗ್ರೇಟ್ ಅಂಡ್ ಮೇರೆ ದ ಫ್ಯೂಚರ್ ಇರ್ ಪನ್ನಕ ಆಸೆ ಓಲೇಜ್ ಎಂಚಿನ ನಾವು ನೋ ಪ್ರಾಬ್ಲಮ್ ಅದೇ ಎಡ್ಡಿತ್ತು ನಾನು ಓಕೆ ಗ್ರೇಟ್ ಥ್ಯಾಂಕ್ ಯು ಮೇಡಮ್ ಗಗನ್ ಅದೇ ಓಕೆ ನಮ್ಮಡ ಪಾತ್ರನೇ ಓಕೆ ಅದೇ ಎಸ್ ಇರಿಗೆ ದಾದಿ ಇಷ್ಟ ಪೂರ ಬರ್ತೀರಿ ಇರು ಪಕ್ಕಡೆ ಬಂಡರೆ ಕೆಲವು ಪೂರ ಅದೇ ಹಾ ಓಕೆ ನಮಸ್ತೆ ಮೇಡಮ್ ನಮಸ್ತೆ ನಮಸ್ತೆ ಎಂಚೋಲ್ಲರು ಸೌಖ್ಯ ಸೌಖ್ಯ ಇರ್ಬದರ್ ಪ್ರಜ್ವಲ ಓಕೆ ಮೇರೆ ಎಂಚ ಇಲ್ಲ ಪಾಪ ನನ್ನದೇ ಇಜ್ಜಪ್ಪ ಜೋರುಲೇರಾ ಬೊಕ್ಕ ನನ್ನ ಆಕಳು ಪೂರ ರೆಡಿ ಅದೇ ಚಕ್ಕ ಸಮಾಧಾನ ಅಣ್ಣ ಅಣ್ಣ ಯಾನುಲ್ಲೆ ನಾನು ಹಾಕುಜೇರು ಅದೇ ಇರಾಕು ಅವೇ ಇಲ್ಲ ಉಪಯೋಗ ಹಾಕ್ಲಿ ನೋ ಪ್ರಾಬ್ಲಮ್ ಸೊ ಮೇರೆ ಇಲ್ಲ ದಾದೆ ತಿಂಡಿ ಮಸ್ತ್ ಲೈಕ್ ಮಾಡ್ತೀರಿ ಚಪಾತಿ ಎತ್ ತಿನ್ಪೇರಿ ಚಪಾತಿ ಹೊರಕ್ಕು ತಿನ್ಪಿನ್ ಬಂಗಾರ ತಿನ್ಪಿನ್ ಬಂಗ ಮಸ್ತ್ ಬಂಗಾರ ಓಕೆ ಟಿವಿ ತೂದೆ ತಿನ್ಪಿನ ಮೆರ್ಲಕ್ಕ ಟಿವಿ ಮೊಬೈಲ್ ಓಕೆ ಮತ್ತೆ ಮೇರೆ ಟಿವಿ ಫಾರ್ ಎಕ್ಸಾಂಪಲ್
ದಾಲ ತಿನ್ರೆ ಆಯ್ಜಿಂದ ಮೊಬೈಲ್ ಕೇನ್ ಬೇರ ಮೊಬೈಲ್ ಕೊರ್ಲೆ ಇಜಿನ ತಿನ್ಪುಜಿ ಅಲ್ಲ ತಿನ್ನಾಗ ಬುರ್ಚಿ ಬಂಡ್ಪೋಲು ಮೊಬೈಲ್ ಕೊರ್ಪೆ ಬಂಡ ಓಕೆ ಅದಾಗ ಏತುಲ ಖಾಲಿ ಅಪ್ಪುಂಡು ಓ ಏತ್ಲ ಖಾಲಿ ಅಪ್ಪ ನೇತ್ ಚಪಾತಿಲ್ಲ ಬೋಪುಂಡು ಅದೇ ಅಂಚ ಮೇರೆ ಫ್ಯೂಚರ್ ದಾದ ಆಪೇರ್ ಪಂಡೆರ ಇರಡ ಏ ಪಂಡಲ್ಲ ಟೀಚರ್ ಆಪೆ ಡಾಕ್ಟರ್ ಬಂಡ್ಪೋಲು ಡಾಕ್ಟರ್ ಅಲೆ ಬಂಡ್ಪೋಲು ಡೆಂಟಲ್ ಇದ ಡಾಕ್ಟರ್ ಅಪ್ಪೆ ಬಂದದು ಐಕಿರ್ನ ಕೂಲಿ ಪುರಿ ತಿಂಚಾತಿನ ಅದೇ ಓಕೆ ಸೊ ಬೇರೆ ಪಪ್ಪ ದಾದ ಬಿಲ್ಡಿಂಗ್ ಕಾಂಟ್ರಾಕ್ಟ್ ಓಕೆ ಆವಾರ್ಡ್ ಅದೇ ಕರೆಕ್ಟ್ ಗೊತ್ತಾಗ ಓಕೆ ಆವಾರ್ಡ್ ಸೊ ಮಮ್ಮಿಗೆ ಇರದಾದ ಒನ್ಪರ್ ಮಮ್ಮಿ ಇರಿಗೆ ಇಷ್ಟನಾ ಮಸ್ತ್ ಇಷ್ಟನಾ ಓಕೆ ಯಾರಿಗೆ ಜೋರ್ ಮಾಡ್ಬಿಟ್ಟಾರ ಜೋರ್ ಮಾಡ್ಬಿರ ನಾನೇ ಜೋರ್ ಮಾಡ್ಬೇಕು ಕೇನ್ಲೆಗೆ ದಾಯಿ ಜೋರ್ ಮಾಡ್ಬೇಕು ನಿಜ ಓಕೆ ಫ್ಯೂಚರ್ ಡಾಕ್ಟರ್ ಆಪೇರೆ ಮೇ ಬಿ ಪಂಡ್ರಾಪ್ಜಿ ಓಕೆ ದಾದ ಟೀಚರ್ ಲಾ ಪಂಡ್ರಾಪ್ಜಿ ಅರ್ನೇ ಇಷ್ಟ ಓಕೆ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಇದು ನಮ್ಮ ಪಾತ್ರ ರಂಡು ಓಕೆ ಅವಿಯರು ಸನ ಅದೇ ಇರು ಎತ್ತನೇ ಕ್ಲಾಸ್ ಸನ ಬಾಲ್ವಾಡಿ ಹೋಗ್ಬಿನೇರು ಓಕೆ ಇರ ಒಂದು ಅನ್ಯತೆ ಬಾಪನೆ ಜೋರೆ ಏರ್ ಜೋರಿ ಇರ ಮೇರೆ ಹಾಕುವಿರ ಪಾತ್ರ ಜರಿ ಇರಣ್ಣ ದಾನೆ ಪಾತ್ರ ಜರಿ ಕಾಲ್ ತೆಲ್ಬನ್ ಮಾತ್ರ ಏನಿದೆ ಕಾಲ್ ತೆಲ್ಬನ್ ಮಾತ್ರ ಓಕೆ ಅಮ್ಮಡ ಕೊರ್ಲೆಗೆ ಅಮ್ಮ ಏನ ಪಾತ್ರ ತೂಕ ಓಕೆ ಅಮ್ಮನ ಬುದರ್ದದೆ ವಂದನಾ ಓಕೆ ವಂದನ ಮೇಡಮ್ ನಮಸ್ತೆ ಸೊ ಮೇರೆ ಇಲ್ಲ ಮಸ್ತ್ ಪಾಪ ಮಸ್ತ್ ಪಾಪ ಇರ್ ಪನ್ನಾಂಚು ಡೌಟ್ ಮಾಡ್ಬಿಡಿ ಓಕೆ ಮಸ್ತ್ ಪಾಪ ಅಂದ್ ಚೂರು ಜೋರು ಇರತ್ತೆ ನಾರ್ಮಲ್ ಅದು ಓಕೆ ಅಂಡ್ ಮೇರ್ಲ ಮೆಗ್ದಿನ ಇಲ್ಲ ಇಂಚ ಟಿವಿಗೆ ರಿಮೋಟ್ ಪೂರ ಇಂಚ ಗಲಾಟೆ ಪ್ರಾಬ್ಲ ಮೊಬೈಲ್ ಫೈಟಿಂಗ್ ಒಂಜೆ ಮೊಬೈಲ್ ಉಪ್ಪು ಇಲ್ಲಡಿತ್ತೆ ಅತ್ತ ಒಂಜೆ ಮೊಬೈಲ್ ಇತ್ತು ರಡ್ಡ ಆಪುಣ ಐಕ್ ಪನ್ಯಾನ್ ಟೂ ಉಂಡೆ ಓಕೆ ಸೊ ಇದು ಮೊಬೈಲ್ ಬಾರಿ ಇಷ್ಟ ಮೇರೆಗೆ ಓಕೆ ಆಯ್ಗ ಟಿವಿ ಓಕೆ ದಾದೆ ಇಷ್ಟ ಮಲ್ಪೇರು ತಿಂಡಿ ಈರ್ ಮಲ್ತಿನ ತಿಂಡಿ ಹೋಗಿ ಮ್ಯಾಗಿಗೆ ಬಾರಿ ಇಷ್ಟ ಓಲ ಆಪುಡು ಓಕೆ ಓವು ತಿಂಡಿ ಲಾಪ ಓಕೆ ಫ್ಯೂಚರ್ ದಾದ ಮೇರೆ ಟ್ಯಾಲೆಂಟ್ಸ್ ಮೇರೆಗೆ ಈ ನೋಟಿಸ್ ಮಲ್ತಿಲ್ಲಕ ಈ ಪೂರಗಲೋಟ ಮಿಂಗಲ್ ಆಪೆ ಓಕೆ ಜಾಲಿ ಪರ್ಸನ್ ಡ್ಯಾನ್ಸ್ ಪುರ ಮಲ್ಪೇರು ನಾರ್ಮಲ್ ದೊಂಪ ಡ್ಯಾನ್ಸ್ ಓಕೆ ಸೊ ಡ್ಯಾಡಿ ದಾದ ಮಲ್ಪೇರಿಗೆ ಲಂಡನ್ ಕೆಸರ್ಗೆ ಶೆಫ್ ಅದುಲ್ಲೇರ ಈ ರೇಂಜ್ ಮೇಲೆ ಲಂಡನ್ ಬೋದು ಲೆತಮರ್ರೆ ಬೋಪೇರಿಗೆ ಮೇರೆ ಏರ್ಪೋರ್ಟ್ ಬೋದು ಲೆತ್ತರ ಬೋಪಡತೆ ಅವನ್ ಪಂಪೆ ಏರ್ಪೋರ್ಟ್ ಬೋದು ಲೆತಮರ್ರೆ ಬೋಪಿನೇರೆ ಓಕೆ ವೈಟ್ ಬೋಪರಿ ಸೈಕಲ್ ಡಾ ಕಾರ್ ಡಾ ಏರ್ ಡ್ರೈವಿಂಗ್ ಮಲ್ಪನು ಬೈಕ್ ಡಾ ಓಕೆ ಅಂಕಲ್ ಅದೇ ಓಕೆ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಆಯುಷ್ ಒಂದಿರ ಗಿಫ್ಟ್ ಅವೇ ವಿ ಬಜಾರ್ ಕಡೆ ಹಿಡ್ದೆ ವಿ ಬಜಾರ್ದಾಗ ಥ್ಯಾಂಕ್ಸ್ ಅನ್ಪಲ್ಲೆ ವಿ ಬಜಾರ್ ಥ್ಯಾಂಕ್ಸ್ ಓಕೆ ನನ್ನೇ ಪರ್ಪರ್ ಇರೆ ಓಕೆ ಹಾಲಿಡೇಸ್ ಚಾಲ ಆಯ್ಬೇಕು ಇರ್ ಬರ್ಪರ್ ಓಕೆ ಶೂರ್ ಅತ್ತೆ ಖುಷಿ ಅಂಡತ್ತೆ ಏನಡ ಪಾತಿರ್ದೆ ಎಂಕ್ಲ ಬಾರಿ ಖುಷಿ ಅಂಡ್ ಪಾತಿರ್ದೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಬಾಯ್ ಗಗನ ಮುಂದಿರ ವಿ ಬಜಾರ್ ಕಡೆ ಹಿಡ್ದವೆ ಮಸ್ತ್ ಥ್ಯಾಂಕ್ಸ್ ಇರ್ ಬತ್ತಿನಕ್ಕೆ ಮಸ್ತ್ ಪಾತಿರ ನಡ ಏಪ ಬರ್ಬರ ನೆಕ್ಸ್ಟ್ ಬರ್ಪಿಜಾರ ಅಂತ ಡೌಟ್ ಅಂದದೆ ಬರ್ಬರ್ರಿ ರೇ ಓಕೆ ಥ್ಯಾಂಕ್ ಯು ಬಾಯ್ ಸಾಬನ್ ಅಣ್ಣ ಮೂಳುಂಡು ಇನ್ನೇ ಇವ್ರಿಗೆ ಪ್ರೈಸ್ ಅವೇ ಇವ್ರಿಗೆ ಗಿಫ್ಟ್ ಒಂದು ವಿ ಬಜಾರ್ ಕಡೆ ಹಿಡ್ದು ಇರ್ ಮಸ್ತ್ ಪಾತಿರೇ ರೀ ಅವೇ ಓಕೆ ಇರ್ ಸಾಂಗ್ ನಾನು ಏಪ ಪನ್ ಗೊತ್ತಿಜ್ಜಿ ಕುಣಸತಿ ಬನ್ನಾಗ ಇರ್ ಸಾಂಗ್ ಪನ್ಲೆ ಅವೇ ಓಕೆ ದಾದ ಪನ್ನೆ ಗೊತ್ತಾಂಡಿರಿಗೆ ಕಲ್ಪಲೆ ಎಡ್ಡ ಮಲ್ತದೆ ಇರ್ ದಾದ ಅಪ್ಪರ್ ಪೊಲೀಸ್ ಅಪ್ಪರ ಎಡ್ಡೆ ಪೊಲೀಸ್ ಅವಡಿರ್ ಅವೇ ಓಕೆ ഞാൻ പാത്തിന്റെ ಪುರ ವೇಸ್ಟ್ എന്തെങ്കിലും ಗೊತ್ತುಂಡು ಓಕೆ ಬಾಯ್ ಥ್ಯಾಂಕ್ ಯು ಓಕೆ ಸೊ ವೀಕ್ಷಕರು ಇವತ್ತು ತುಂಬಾ ಖುಷಿ ಆಯ್ತು ನಂಗೆ ಇವ್ರ ಜೊತೆ ಮಾತಾಡಿ ಅವರಂತೂ ಸೂಪರ್ ಆಗಿ ಮಾತಾಡಿದ್ರಪ್ಪ ಏನೋ ಇವತ್ತು ಏನಾಗ್ತೀರಿ ನೀವು ಡೆಂಟಿಸ್ಟಾ ಪೊಲೀಸ್ ಓಕೆ ಸೊ ಪೊಲೀಸ್ ಆಗ್ತಾರಂತೆ ನೋಡೋಣ ಫ್ಯೂಚರ್ ಅಲ್ಲಿ ಏನೇನೋ ಯೋಚನೆಗಳು ಇದೆ ನಮ್ಮ ಮೈಂಡ್ ಅಲ್ಲಿ ಓಕೆ ಏನಾಗ್ತಾರೆ ಅದು ಅವ್ರವ್ರಿಗೆ ಬಿಟ್ಟದ್ದು ಬಟ್ ಆಗ್ಲಿ ಒಳ್ಳೇದಾಗ್ಬೇಕು ಎಲ್ರಿಗೂ ಅಂಡ್ ಬಾಯ್ ವೀಕ್ಷಕರೇ ಬಾಯ್